ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 2/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 15/10/24. ಏಕತೆಯನ್ನು ಪ್ರತ್ಯಕ್ಷ ಮಲ್ಪೆರೆಗಾದ ಏಕರಸ ಸ್ಥಿತಿನ ತಯಾರು ಮಲ್ಪಲೆ ಸಮಾನುಡುಪ್ಪುಲೆ ಮಾತೆರೆಗಳ ಸಮ್ಮಾನ ಕೊರ್ಲೆ. ಇನಿ ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ಮಸ್ತಕಡು ಮೂಜಿ ಭಾಗ್ಯದ ನಕ್ಷತ್ರ ಮೆನ್ಪುನೆನು ತೂವೊಂದುಲ್ಲೆರು. ಒಂಜನೆದು ಪರಮಾತ್ಮನ ಪಾಲನೆದ ಭಾಗ್ಯ, ಪರಮಾತ್ಮನ ವಿದ್ಯೆದ ಭಾಗ್ಯ, ಪರಮಾತ್ಮನ ವರದಾನದ ಭಾಗ್ಯ. ಇಂಚಿನ ಮೂಜಿ ನಕ್ಷತ್ರನು ಮಾತೆರ್ನಲ ಮಸ್ತಕದ ಮಧ್ಯಡು ತೂವೊಂದುಲ್ಲೆರು. ನಿಕುಲ್ ನಿಕುಲ್ನ ಭಾಗ್ಯದ ಮೆನ್ಕುನ ನಕ್ಷತ್ರನು ತೂವೊಂದುಲ್ಲರ ತೋಜುಂಡೆ. ಇಂಚಿನ ಶ್ರೇಷ್ಠ ಭಾಗ್ಯದ ನಕ್ಷತ್ರಗಳು ಇಡೀ ವಿಶ್ವಡು ಬೇತೆ ಏರ್ನ ಮಸ್ತಕೊಡ್ಲ ಸಹ ಮೆನ್ಕುನಂಚ ತೋಜುಜಿ. ಈ ಭಾಗ್ಯದ ನಕ್ಷತ್ರಗಳಂತೂ ಮಾತೆರ್ನಲ ಮಸ್ತಕೊಡು ಮೆನ್ಕೊಂದುಂಡಾಂಡ ಮೆನ್ಕುನೆಟ್ಟು ಕೆಲವೊಂಜಿ ಕಡೆ ಅಂತರ ತೋಜುಂಡು. ಕೆಲವೆರ್ನ ಮೆನ್ಕುನ ಮಸ್ತ್ ಶಕ್ತಿಶಾಲಿಯಾದುಂಡು, ಕೆಲವೆರ್ನ ಹೊಳಪು ಮಧ್ಯಮವಾದುಂಡು. ಭಾಗ್ಯ ವಿಧಾತ ಮಾತ ಜೋಕುಲೆಗ್ಲ ಒಂಜೇ ಸಮಾನ ಭಾಗ್ಯ ಕೊರ್ತೆರು. ಕೆಲವರಿಗೆ ವಿಶೇಷವಾದ ಕೊರ್ತಿಜೆರು. ಪಾಲನೆಯನ್ನು ಸಹ ಒಂಜೇ ರೀತಿ, ವಿದ್ಯೆಲ ಸಹ ಒಂಜೇ ರೀತಿ, ವರದಾನಲ ಸಹ ಒಂಜೇ ರೀತಿ ಮಾತೆರ್ಗ್ಲ ತಿಕ್ಕುದುಂಡು. ಇಡೀ ವಿಶ್ವದ ಮೂಲೆ ಮೂಲೆಡ್ಲ ಸಹ ಒಂಜೇ ವಿದ್ಯೆ ಇಪ್ಪುಂಡು, ಒಂಜೇ ಮುರಳಿ, ಒಂಜೇ ತಾರೀಕು. ಅಂಚನೆ ಅಮೃತ ವೇಳೆ ಸಮಯಲ ಸಹ ತಮ್ಮ ತಮ್ಮ ದೇಶದ ಪ್ರಮಾಣ ಇತ್ತುಂಡಲ ಸಹ ಒಂಜೇ ಆದುಂಡು. ವರದಾನಲ ಒಂಜೇ ಆದುಂಡು. ಇಂದು ಅದ್ಭುತವಾದುಂಡು. ಸ್ಲೋಗನ್ ಸಹ ಒಂಜೇ ಆದುಂಡು. ಒವ್ವೇ ವ್ಯತ್ಯಾಸ ಉಂಡೆ? ಅಮೇರಿಕ ಅಂಚನೆ ಲಂಡನ್ ವ್ಯತ್ಯಾಸ ಉಂಡೆ? ಇಜ್ಜಿ. ಐದವರ ಅಂತರ ದಾಯಗುಂಡು. ಅಮೃತ ವೇಳೆದ ಪಾಲನೆ ನಾಲು ಕಡೆತ ಒರಿಯೆ ಬಾಪ್ತಾದ ಮಲ್ಪವೆರು. ನಿರಂತರ ನೆನಪದ ವಿಧಿ ಸಹ ಮಾತೆರ್ಗ್ಲ ಒಂಜೇ ತಿಕ್ಕುದುಂಡು. ಮಾಂಡಲ ಸಹ ದಾಯಗ್ ನಂಬರ್ ವಾರಾದುಲ್ಲರು. ಒಂಜೇ ವಿಧಿ ಆಂಡ ಸಿದ್ಧಿದ ಪ್ರಾಪ್ತಿಡ ಅಂತರ ದಾಯಗ್. ಬಾಪ್ತಾದಾಗ ನಾಲು ಕಡೆತ ಜೋಕುಲ ಮಿತ್ತು ಪ್ರೀತಿಲ ಸಹ ಒಂಜೇ ರೀತಿ ಉಂಡು. ಬಾಪ್ತಾದನ ಪ್ರೀತಿಡು ಭಲೆ ಪುರುಷಾರ್ಥದ ಪ್ರಮಾಣ ನಂಬರ್ಡು ಲಾಸ್ಟ್ ನಂಬರ್ಡು ಇತ್ತುಂಡಲ ಸಹ ಬಾಪ್ತಾದನ ಪ್ರೀತಿ ಲಾಸ್ಟ್ ನಂಬರ್ ಮುಟ್ಟಲ ಸಹ ಅವೇ ಅದುಂಡು. ಲಾಸ್ಟ್ ನಂಬರ್ ಮುಟ್ಟಲ ಪ್ರೀತಿದ ಜೊತೆ ನಾನಾತು ದಯಲ ಉಂಡು. ಲಾಸ್ಟ್ ಪುನಕುಲ ಪಾಸ್ಟ್ ಅದು ಪಾಸ್ಟ್ಡು ಪತ್ತು ಬುಡಡು. ಏರು ಮಾತ ದೂರ ದೂರದ್ದು ಮುಟ್ಟುದಾರು, ಎಂಚ ಮುಟ್ಟುದಾರು. ಪರಮಾತ್ಮನ ಪ್ರೀತಿ ನಿಕ್ಲೇನು ಸೆಲೆತ ಸೆಲೆ ಉಂಡು ಬೈದನತ್ತೆ. ಪ್ರೀತಿದ ದಾರುಡು ಸೆಲೆತ ಅತ್ತಂಡ ಆಕರ್ಷಣೆ ಅದು ಬೈದರು. ಬಾಪ್ತಾದಾಗಲ ಮಾತನೊಟ್ಟಿಗೆ ಪ್ರೀತಿ ಉಂಡು ಈ ರೀತಿ ತೆರಿವೆರು ಅತ್ತೆ. ಅತ್ತನ ಪ್ರಶ್ನೆ ಬರ್ಪಣೆ ಎನ್ನೊಟ್ಟಿಗೆ ಪ್ರೀತಿ ಉಂಡೆ ಅತ್ತನ ಕಡಿಮೆ ಉಂಡೆ? ಬಾಪ್ತಾದನ ಪ್ರೀತಿ ಪ್ರತಿಯೊಂಜಿ ಬಾಲ್ಯದೊಟ್ಟಿಗೆ ಒರಿ ನನೊರಿಯರ್ದಲ ಜಾಸ್ತಿ ಉಂಡು. ಅಂಚನೆ ಈ ಪರಮಾತ್ಮನ ಪ್ರೀತಿ ಮಾತ ಜೋಕುಲ್ನ ವಿಶೇಷ ಪಾಲನೆದ ಆಧಾರವಾದುಂಡು. ಪ್ರತಿಯೊರ್ಲ ಎಂಚಿನಂದು ತೆರಿವರು. ಎನ್ನ ಪ್ರೀತಿ ಬಾಬನೊಟ್ಟಿಗೆ ಜಾಸ್ತಿ ಉಂಡೆ ಅತ್ತಂಡ ಬೇತೆಕ್ನ ಪ್ರೀತಿ ಜಾಸ್ತಿ ಉಂಡೆ, ಎನ್ನವು ಕಡಿಮೆ ಉಂಡೆ ಈ ರೀತಿ ತೆರಿವರು. ಎಂಕ್ ಪ್ರೀತಿ ಉಂಡು ಪಂದು ತೆರಿವರು ಅತ್ತೆ. ಎನ್ನ ಪ್ರೀತಿ ಉಂಡೆ ಅತ್ತೆ. ಪಾಂಡವರು ಉಂಡತೆ. ಪ್ರತಿಯೊರ್ಲ ಪನ್ಪೇರು ಎನ್ನ ಬಾಬಾ ಸೆಂಟರ್ ಇನ್ಚಾರ್ಜ್ the ಬಾಬಾ ಪಂದು ಪನ್ಪುಜೆರು. ದಾದಿನ ಬಾಬಾ ಜಾನಕಿ ದಾದಿನ ಬಾಬಾ ಪಂದು ಪನ್ಪರ ಹೆಜ್ಜಿ. ಎನ್ನ ಬಾಬಾ ಪಂದು ಪನ್ಪರು. ಏಪ ಎನ್ನವು ಪಂದು ಪನ್ಪರು ಅಪಗ ಬಾಪ್ತಾದ ಸಹ ಎನ್ನವು ಪಂದು ಪಂದು ಕೊಡ್ಪೇರು. ಕೇವಲ ಒಂಜಿ ಎನ್ನ ಶಬ್ದಡೆ ಜೋಕುಲು ಬಾಬಾ ನಾದು ಬುಡಿಯರು. ಅಂಚನೆ ಬಾಬಾ ಜೋಕುಲ್ನಾದ ಬುಡಿಯರು, ಜೋಕುಲ್ನ ಸ್ವಂತಾದ ಬುಡಿಯರು. ಪರಿಶ್ರಮ ಆಂಡೆ, ಪರಿಶ್ರಮ ಆಂಡೆ ಒಂತೆ ಒಂತೆ ಇಜ್ಜೆ ಕೆಲವೊಂದು ಸರಿ ಆದುಪ್ಪುಂಡು. ಅಂದು ಪಂಡ ಆದುಪ್ಪುಂಡತ್ತೆ ಆದುಪ್ಪುಂಡತ್ತೆ. ಏಪ ಪರಿಶ್ರಮ ಆದುಪ್ಪುಂಡು ಅಪಗ ಇಂಚಿನ ಮಲ್ಪರು, ಸುಸ್ತಾದ ಬಿಡ್ಪಾರು. ಹೃದಯದ ಪ್ರೀತಿರ್ದು ಪನ್ಲೆ ಎನ್ನ ಬಾಬಾ. ಅಪಗ ಪರಿಶ್ರಮ ಪ್ರೀತಿಡ್ ಬದಲಾದ ಬಿಡ್ಪುಂಡು. ಎನ್ನ ಬಾಬಾ ಪಂದು ಪನ್ಪುನದವರನೆ ಬಾಬನ ಕೈತಲು ಧ್ವನಿ ಅತನ ಶಬ್ದ ಮುಟ್ಟದು ಬಿಡ್ಪುಂಡು. ಅಂಚನೆ ಬಾಬಾ ಎಕ್ಸ್ಟ್ರಾ ಸಹಯೋಗ ಕೊರ್ಪೇರು. ಅಂಡ ಇದು ಹೃದಯದ ವ್ಯಾಪಾರವಾದುಂಡು, ಪಾತೆರದ ವ್ಯಾಪಾರ ಅತ್ತು ಹೃದಯದ ವ್ಯಾಪಾರವಾದುಂಡು. ಅಂಚಂದು ಹೃದಯದ ವ್ಯಾಪಾರ ಮಲ್ಪುನೆಟ್ಟು ಬುದ್ಧಿವಂತ ಆದುಲ್ಲರತೆ ಆದುಲ್ಲರತೆ. ಪಿರವು ಕುಲ್ದುಪ್ಪುನಕ್ಲೆಗ್ ಬರ್ಪುಂಡೆ ಬರ್ಪುನತ್ತೆ. ಐನದವರ ಮುಟ್ಟುದಾರು. ಅಂಡ ಮಾತೆರ್ದಲ ದೂರ ದೇಶೀಯರು ಅದುಲ್ಲೆರು. ಅಮೇರಿಕಾದಕ್ಲು ದೂರ ದೇಶ ಆದುಲ್ಲೆರೆ ಅತ್ತು ಬಾಬಾ ದೂರ ದೇಶ ಆದುಲ್ಲೆರೆ. ಅಮೇರಿಕ ಅಂತೂ ಈ ಪ್ರಪಂಚಡೇ ಉಂಡು. ಬಾಬಾ ಅಂತೂ ನಾವಿಂಜಿ ಪ್ರಪಂಚಡ್ದು ಬರ್ಪೇರು. ಐದವರ ಮಾತೆರ್ದಲ ದೂರ ದೇಶೀಯರು ಅದುಲ್ಲೆರು. ಅಮೇರಿಕ ಅತ್ತು ಮಾತೆರ್ದಲ ದೂರ ದೇಶ ಬಾಪ್ತಾದ ಆದುಲ್ಲೆರು. ಒರಿ ವತನೊಡ್ದು ಬರ್ಪೇರು, ಒರಿ ಪರಮಧಾಮೊಡ್ದು ಬರ್ಪೇರು. ಐದವರ ಐತ ಎದುರು ಅಮೇರಿಕ ಎಂಚಿನಾದುಂಡು, ಎಂಚಿನಾಲ ಅತ್ತು. ಐದವರ ಇನಿ ದೂರದೇಶಿ ಬಾಬಾ ಈ ಸಾಕಾರ ಪ್ರಪಂಚದ ದೂರದೇಶಿ ಜೋಕುನೊಟ್ಟಿಗೆ ಮಿಲನ ಮಲ್ತೊಂದುಲ್ಲೆರ ನಶೆ ಉಂಡೆ. ಇನಿ ಎಂಕ್ಲೆಗಾದು ಬಾಪ್ತಾದ ಬೈದೇರು ಭಾರತವಾಸಿರಂತೂ ಬಾಪ್ದಾದನ ಆದೇ ಉಳ್ಳೇರು. ಆಂಡ ಡಬಲ್ ವಿದೇಶಿಯರ್ನ ತೂಲೆ ಬಾಪ್ದಾದ ವಿಶೇಷ ಖುಷಿ ಮಲ್ಪೇರು, ದೇಹ ಖುಷಿ ಪಡ್ಪೇರು. ಬಾಪ್ದಾದ ತೂತೆರು ಭಾರತದಂತೂ ಬಾಬಾ ಬೈದೇರು ಆಯ್ನದವರ ಭಾರತವಾಸಿಲೆಗೆ ಈ ನಶೆ ಎಕ್ಸ್ಟ್ರಾ ಉಂಡು. ಆಂಡ ಡಬಲ್ ಫಾರಿನರ್ಸ್ನೊಟ್ಟಿಗೆ ಪ್ರೀತಿ ದಾಯಗ ಉಂಡು ಪಂಡ ಬೇತೆ ಬೇತೆ ಕಲ್ಚರ್ ಇತ್ತಂಡ ಸಹ ಬ್ರಾಹ್ಮಣ ಕಲ್ಚರ್ ಪರಿವರ್ತನೆ ಆದ ಬಿಡ್ತೇರು ಆದ ಬಿಡ್ತಾರತ್ತೆ. ಇತ್ತೆಂತೂ ಸಂಕಲ್ಪ ಬರ್ಪುಜಿ ಇಂದು ಭಾರತದ ಕಲ್ಚರ್ ಆದುಂಡು, ಎಂಕಲ್ನ ಕಲ್ಚರ್ ಅಂತೂ ಬೇತೆಯಾದುಂಡು. ಇಜ್ಜಿ ಇತ್ತೆ ಬಾಪ್ದಾದ ಫಲಿತಾಂಶಡು ತೂವೊಂದುಲ್ಲೆರ್ ಮಾತೆರ್ಲ ಒಂಜಿ ಕಲ್ಚರ್ ದಕುಲಾದ್ ಬಿಡ್ತೇರು. ಮಾ ಓಡೆ ಮುಟ್ಟ ಆದುಪ್ಪಡು ಸಾಕಾರ ಶರೀರಗಾದ ಭಿನ್ನ ಭಿನ್ನ ದೇಶ ಉಂಡು, ಆಂಡ ಆತ್ಮ ಬ್ರಾಹ್ಮಣ ಕಲ್ಚರ್ದ ಆದುಂಡು. ಅಂಚನೆ ಡಬಲ್ ಫಾರಿನರ್ಸ್ ಒಂಜಿ ಪಾತ್ರ ಬಾಪ್ದಾದಾಗ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಅವು ಒವ್ವು ಗೊತ್ತುಂಡೆ ಬೇಗ ಸೇವೆ ಮಲ್ಪೆರೆ ಸುರು ಮಲ್ತು ಬಿಡಿಯರು. ನನ ಪನ್ಲೆ ನೌಕರಿ ಮಲ್ಪೇರು, ಸೇವೆ ಮಲ್ಪೇರು. ಇಂದೇನಂತೂ ಭಾರತೊಡ್ಲ ಮಲ್ಪೇರು, ಭಾರತೊಡ್ಲ ನೌಕರಿ ಮಲ್ಪೇರು. ಎಂಚಿನಣೆ ಆಪುಂಡು ಪಂದಿತ್ತಂಡ ಸತ್ಯ ತೆರೆದು ತಮ್ಮ ಬಲಹೀನತೆಯನ್ನು ಪನ್ಪೇರು. ಸ್ಪಷ್ಟವಾದ ಅದನ್ನು ಉಲ್ಲೇರು ಎಡ್ಡೆವು ಭಾರತದಕುಲು ಸ್ಪಷ್ಟವಾದ ನಷ್ಟವಾದಿ ಸಾರಿ ಸ್ಪಷ್ಟವಾದ ಆದಿಜ್ಜೆ ಬಾಪ್ತಾದ ಇನ್ನೇನು ತುಯ್ಯರು ಭಲೆ ದೂರ ಉಪ್ಪೇರು. ಆಂಡ ಬಾಬನ ಪ್ರೀತಿದ ಕಾರಣ ಪ್ರೀತಿಡ್ ಮಸ್ತ್ ಜನ ಕೈತಲ ಉಳ್ಳೇರು. ಭಾರತಗೂ ಅಂತೂ ಭಾಗ್ಯ ಇತ್ತದೆ ಉಂಡು, ಆಂಡ ದೂರ ಇತ್ತುಂಡಲ ಮಾತೆಲ್ಲ ಪ್ರೀತಿಡ್ ಕೈತಲ ಉಳ್ಳೇರು. ಒಂಜಿ ವೇಳೆ ಬಾಪ್ತಾದ ಕೇನುವೆರು ಪ್ರೀತಿಡ್ ಏತ್ ಪರ್ಸೆಂಟೇಜ್ ಉಳ್ಳರು. ಬಾಬನ ಪ್ರೀತಿದ ಸಬ್ಜೆಕ್ಟ್ ಪರ್ಸೆಂಟೇಜ್ ಉಂಡೆ ಏರು 100% ಪ್ರೀತಿಡ್ ಉಲ್ಲ ಪಂದು ತೆರಿವೆರು. ಆಕುಲು ಕೈದೆರ್ಪುಲೆ ಮಾತೆರ್ಲ ಕೈದೆರ್ತೇರು. ಎಡ್ಡೆವು 100% ಭಾರತವಾಸಿಯರು ಕೈದೆರ್ತಿಜೇರು. ತುಲೆ ಭಾರತ ಅಂತೂ ಮಾತೆರ್ದಲ ಮಲ್ಲ ಭಾಗ್ಯ ತಿಕ್ಕುದುಂಡು. ಬಾಬಾ ಭಾರತೊಡೆ ಬೈದರು ಇಂದೆಟ್ಟು ಬಾಬಾಗ್ ಅಮೇರಿಕಾ ಇಷ್ಟ ಆದಿಜ್ಜಿ, ಆಂಡ ಭಾರತ ಇಷ್ಟ ಅಂಡು. ಮೊಕ್ಕಲು ಪಂಡ ಅಮೇರಿಕಾದ ಗಾಯತ್ರಿ ಸಹೋದರಿ ಎದುರುಡು ಕುಲ್ದೆರು ಆಯ್ನಿರ್ದವರ ಅಮೇರಿಕ ಪಂದ್ ಪಣದುಲ್ಲ. ಆಂಡ ದೂರ ಇತ್ತಂಡಲ ಸಹ ಎಡ್ಡೆ ಪ್ರೀತಿ ಉಂಡು, ತೊಂದರೆಗಳು ಬರಪುಂಡು. ಆಂಡಲ ಸಹ ಬಾಬಾ ಬಾಬಾ ಪಂದ ಪಂಡದು ಸಮಾಪ್ತಿ ಮಲ್ತು ಬಿಡ್ಪೇರು. ಪ್ರೀತಿಡಂತೂ ಬಾಪ್ತಾದ ಸಹ ಪಾಸ್ ಮಲ್ತು ಬಿಡ್ತೇರು. ನನ ಒಟ್ಟು ಪಾಸ್ ಆಪೋಡು ಆವಡು ಆವಡತ್ತೆ ಆದುಲ್ಲರ ಅಂಚನೆ ನಲ್ಲ ಆವಡು ಆಯ್ದವರ ವರ್ತಮಾನ ಸಮಯ ಪ್ರಮಾಣ ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು. ಪ್ರತಿಯೊಂಜಿ ಬಾಲೆಡ್ಲ ಸ್ವಪರಿವರ್ತನದ ಶಕ್ತಿದ ಪರ್ಸೆಂಟೇಜ್ ಎಂಚ ಪ್ರೀತಿದ ಶಕ್ತಿಡು ಮಾತೆಲ್ಲ ಕೈದೆರ್ತೇರು ಮಾತೆಲ್ಲ ಕೈದೆರ್ತೇರತ್ತೆ. ಅವು ಈ ಪ್ರಮಾಣ ಸ್ವಪರಿವರ್ತನೆ ಎಡ್ಲ ತೀವ್ರ ಗತಿ ಉಂಡೆ. ಇಂದೆಟ್ಟು ಅರ್ಧ ಕೈದೆರ್ಪರ ಅತ್ತಂಡ ಪೂರ್ಣ ದೆರ್ಪರ ಎಂಚ ದೆರ್ಪರು ಪರಿವರ್ತನೆಯನ್ನು ಮಲ್ಪರು. ಆಂಡ ಐಟ್ ಸಮಯ ಪತ್ತುಂಡು. ಸಮಯದ ಕೈತಲ್ದ ಪ್ರಮಾಣ ಸ್ವಪರಿವರ್ತನೆಯ ಶಕ್ತಿ ಈತ್ ತೀವ್ರವಾದ ಪುಂಡು. ಎಂಚ ಕಾಕಜದ ಮಿತ್ತು ಬಿಂದು ದೀಪರು ಪಂಡ ಏತು ಸಮಯ ಪತ್ತುಂಡು, ಏತು ಸಮಯ ಪತ್ತುಂಡು ಬಿಂದು ದೀಪನೆಟ್ಟು ಏತು ಸಮಯ ಪತ್ತುಂಡು ಕ್ಷಣ ಬೋಡೊಂದಿಜ್ಜಿ ಸರಿಯತ್ತೆ. ಐದಾವರ ಇಂಚಿನ ತೀವ್ರ ತೀವ್ರಗತಿ ಉಂಡೆ. ಇಂದೆಟ್ಟು ಕೈದೆರ್ಪೊಲೆ ಇಂದೆಟ್ಟು ಅರ್ಧ ಕೈದೆರ್ಪುನವು ಸಮಯದ ಗತಿ ತೀವ್ರವಾದನ್ನು ಸ್ವಪರಿವರ್ತನೆ ಶಕ್ತಿ ಈತು ತೀವ್ರವಾದ ಪೊಡು. ಅಂಚನೆ ಏಪ ಪರಿವರ್ತನೆ ಪಂದ ಪನ್ಪರು ಪಂಡ ಪರಿವರ್ತನೆಗೆ ಸುರುಕು ಸದಾ ಸ್ವ ಪನ್ಪುನ ಶಬ್ದ ನೆನಪು ದೀವನ್ಲೆ ಪರಿವರ್ತನೆ ಅತ್ತು ಸ್ವಪರಿವರ್ತನೆ ಬಾಪ್ತಾದಾಗ ನೆನಪು ಉಂಡು. ಜೋಕುಲು ಬಾಪ್ತಾದರೊಂಟಿಗೆ ಒಂಜಿ ವರ್ಷಗಾದ ಪ್ರತಿಜ್ಞೆ ಮಲ್ತೇರು. ಸಂಸ್ಕಾರ ಪರಿವರ್ತನೆ ಇರ್ದು ಸಂಸಾರ ಪರಿವರ್ತನೆ ಮಲ್ಪ ನೆನಪುಂಡೆ ವರ್ಷನು ಆಚರಣೆ ಮಲ್ತದಾರು. ಸಂಸ್ಕಾರ ಪರಿವರ್ತನೆ ಇರ್ದು ಸಂಸಾರ ಪರಿವರ್ತನೆ ಸಂಸಾರದ ಗತಿ ಅಂತೂ ಮಸ್ತುಡು ಪೋಂದುಂಡು. ಆಂಡ ಸಂಸ್ಕಾರ ಪರಿವರ್ತನೆದ ಬೇಗ ವೇಗ ಈತ ತೀವ್ರವಾದುಂಡೆ. ಅಂಚನೆ ತೀಯರಡ ಪಾರಿನ್ಸ್ ವಿಶೇಷವಾದುಂಡು. ಸಾಧಾರಣ ರೂಪಡು ಫಾರಿನ್ ತೀವ್ರವಾದ ನಡಪುಂಡು ಫಾಸ್ಟ್ ಮಲ್ಪೇರು. ಐದವರ ಬಾಬಾ ಕೇನುವೇರು ಸಂಸ್ಕಾರ ಪರಿವರ್ತನೆಡು ಫಾಸ್ಟ್ ಉಲ್ಲರ. ಬಾಪ್ತಾದ ಸ್ವಪರಿವರ್ತನೆದ ಗತಿ ಇತ್ತೆ ತೀವ್ರ ತುಯ್ಯರ ಇಷ್ಟ ಮಲ್ಪೇರು. ಮಾತೆರ್ಲ ಕೇನುವೇರತ್ತೆ ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೇರು. ಪರಸ್ಪರ ಆತ್ಮಿಕ ವಾರ್ತಾಲಾಪ ಮಲ್ಪೇರತ್ತೆ. ಐದವರ ಓರಿ ನನ್ನೊಟ್ಟಿಗೆ ಕೇನುವೇರು ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೇರು, ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೇರು. ಸೆಕೆಂಡ್ರು ಬಿಂದಿ ದೀಲೆ ಎಂಚ ಕಾಕಜದ ಮಿತ್ತು ಬಿಂದಿ ದೀಪರತೆ. ಐದುಲ ಫಾಸ್ಟ್ ಪರಿವರ್ತನೆ ಎಂಚಿನ ಮಾತ ಅಯಥಾರ್ಥ ಉಂಡು. ಐಟು ಬಿಂದು ದಿಲೆ ಬಿಂದುನು ದೀಯರೆ ಬರ್ಪುಂಡೆ ಬರ್ಪುಂಡತ್ತೆ. ಆಂಡ ಕೆಲವೊಂಜಿ ಪ್ರಶ್ನಾರ್ಥಕ ಚಿಹ್ನೆ ಪತ್ತು ಬಿಡ್ಪುಂಡು. ಬಿಂದಿನ ದೀಪರ ಅಂಚೆ ಅವು ಪ್ರಶ್ನಾರ್ಥಕ ಚಿಹ್ನೆ ಆದ ಬಿಡ್ಪುಂಡು. ಇಂದು ದ್ಯಾಗ್ ಇಂದು ಎಂಚಿನ ಈ ದ್ಯಾಗ್ ಅಂಚನೆ ಎಂಚಿನ ಇಂದು ಬಿಂದುನು ಪ್ರಶ್ನಾರ್ಥಕ ಚಿಹ್ನೆಯಡು ಬದಲಾವಣೆ ಮಲ್ತು ಬಿಡ್ಪುಂಡು. ಬಾಪ್ದಾದ ಸುರುಕು ಸಹ ಪಂತೆರ್ ವೈ ವೈ ಪನೊರ್ಚಿ ಎಂಚಿನೆನ್ ಪನ್ಲೆ. ಫ್ಲೈ ಅತ್ತಂಡ ವಾಹ್ ವಾಹ್ ಮಲ್ಪುಲೆ. ಅತ್ತಂಡ ಫ್ಲೈ ಮಲ್ಪುಲೆ ವೈ ವೈ ಮಲ್ಪೊರ್ಚಿ. ವೈ ವೈ ಮಲ್ಪುನವು ಬೇಗ ಬತ್ತ್ ಬುಡ್ಪುಂಡು ಬುಡ್ಪುಂಡತ್ತೆ. ಏಪ ವೈ ಬರ್ಪುಂಡು ಅಪಗ ವಾ ವಾ ಮಲ್ತ್ ಬುಡ್ಲೆ. ಏರೇ ಎಂಚಿನನೆ ಮಲ್ಪುವೆರ್ ಪಂದಿತ್ತಂಡ ವಾಹ್ ಡ್ರಾಮಾ ವಾಹ್ ಪಂದ್ ಪನ್ಲೆ. ಮೊಕುಲು ದಾಯೆಗ್ ಮಲ್ಪುವೆರ್ ಮೊಕುಲು ದಾಯೆಗ್ ಮಲ್ಪುವೆರ್ ಅತ್ತ್. ಮೊಕುಲು ಮಲ್ಪುವೆರ್ ಪಂಡ ಯಾನ್ಲ ಸಹ ಮಲ್ಪುವೆ ಈ ರೀತಿ ಅತ್ತ್. ಇತ್ತೆ ಬಾಪ್ದಾದ ತೂವೊಂದುಲ್ಲೆರ್ ಪನೊಡೆ ಪರಿವರ್ತನೆ ಮಲ್ಪೊಡತ್ತೆ. ಇತ್ತೆ ಫಲಿತಾಂಶಡ್ ವಿದೇಶದವಡ್ ಅತ್ತಂಡ ಭಾರತದವಡ್ ರಡ್ಡ್ ಕಡೆ ಒಂಜಿ ಪಾತೆರದ ಅಲೆ ಉಂಡು. ಅವು ಈ ರೀತಿ ಆವೊಡು ಇಂದು ತಿಕ್ಕೊಡು ಇಂದು ಮೊಕುಲು ಮಲ್ಪೊಡು ಯಾನ್ ಎಂಚಿನ ಯೋಚನೆ ಮಲ್ಪೆ ಪನ್ಪೆ ಅವೇ ನಡಪೊಡು. ಈ ಬೋಡು ಬೋಡು ಪನ್ಪುನ ಪಾತೆರ ಸಂಕಲ್ಪೊಡ್ಲ ಇತ್ತಂಡ ಅವು ವ್ಯರ್ಥ ಸಂಕಲ್ಪ ಆದುಪ್ಪುಂಡು. ವ್ಯರ್ಥ ಸಂಕಲ್ಪ ಬೆಸ್ಟ್ ಆಯೆರೆ ಬುಡ್ಪುಜಿ. ಬಾಪ್ದಾದ ಮಾತೆರ್ನಲ ವೇಸ್ಟ್ ಚಾರ್ಟ್ ಒಂತೆ ಸಮಯಗಾದ್ ನೋಟ್ ಮಲ್ತುದೆರ್. ಚೆಕ್ ಮಲ್ತೆರ್. ಬಾಪ್ದಾದನ ಕೈತಲಂತೂ ಪವರ್ಫುಲ್ ಮೆಷಿನರಿ ಉಂಡು ಅತ್ತೆ. ನಿಕ್ಲ್ನಂಚಿನ ಕಂಪ್ಯೂಟರ್ ಅತ್ತ್. ನಿಕ್ಲ್ನ ಕಂಪ್ಯೂಟರ್ ಅಂತೂ ನೆರ್ಪುನವು ಸಹ ಕೊರ್ಪುಂಡು. ಆಂಡ ಬಾಪ್ದಾದನ ಕೈತಲ್ ಚೆಕ್ಕಿಂಗ್ ಮೆಷಿನ್ ಸಹ ಫಾಸ್ಟ್ ಉಂಡು. ಬಾಪ್ದಾದ ತೂಪೆರ್ ಮಸ್ತ್ ಜಂತ ವ್ಯರ್ಥ ಇಡೀ ದಿನೊಟು ಮಧ್ಯ ಮಧ್ಯಡು ನಡತೊಂದುಂಡು ಎಂಚಿನ ಆಪುಂಡು ಪಂಡ ವ್ಯರ್ಥ ಸಂಕಲ್ಪದ ತೂಕ ಬಾರಿ ಆದುಪ್ಪುಂಡು. ಅಂಚನೆ ಬೆಸ್ಟ್ ಥಾಟ್ಸ್ದ ಪಂಡ ಸಮರ್ಥ ಸಂಕಲ್ಪಲು ತೂಕ ಕಡಿಮೆ ಉಪ್ಪುಂಡು. ಐರ್ದವರ ಈ ಮಧ್ಯಮಡು ವಾ ವ್ಯರ್ಥ ಸಂಕಲ್ಪಲು ನಡಪುಂಡು ಅವು ಬುದ್ಧಿಡ್ ಸಾದಿ ಮಲ್ತ್ ಬುಡ್ಪುಂಡು. ಅತ್ತಂಡ ಬುದ್ಧಿನ ಮಸ್ತ್ ದುನ್ನ ಮಲ್ತ್ ಬುಡ್ಪುಂಡು. ಪುರುಷಾರ್ಥನು ದುನ್ನ ಮಲ್ತ್ ಬುಡ್ಪುಂಡು. ಭೋಜ ದುಂಡತ್ತೆ ಅವು ತನ್ನ ಕಡೆ ಸೆಳೆಯುಂಡು. ಐನೆರ್ದವರ ಶುಭ ಸಂಕಲ್ಪ ಓವು ಸ್ವ ಉನ್ನತಿದ ಲಿಫ್ಟ್ ಆದುಂಡು ಮುಟ್ಟುಡತ್ತು. ಆಂಡ ಲಿಫ್ಟ್ ಆದುಂಡು ಅವು ಕಡಿಮೆ ಆದುಪ್ಪುನ ಕಾರಣ ಪರಿಶ್ರಮದ ಮುಟ್ಟುಲು ಮಿತ್ತು ಪೋದು ಬರೋಡಾಪುಂಡು. ಕೇವಲ ರಡ್ಡು ಶಬ್ದನು ನೆನಪು ದೀವೊನ್ಲೆ. ವ್ಯರ್ಥನು ಸಮಾಪ್ತಿ ಮಲ್ಪೆರೆಗಾದ್ ಅಮೃತ ವೇಳೆರ್ದ್ ಪತ್ತುದು ರಾತ್ರಿ ಮುಟ್ಟಲ ರಡ್ಡು ಸಂಕಲ್ಪಡು ಪಾತೆರಡು ಅಂಚನೆ ಕರ್ಮಡು ಕಾರ್ಯಡು ಉಪಯೋಗ ಮಲ್ಪುಲೆ. ಪ್ರಾಕ್ಟಿಕಲ್ಡ್ ಕಲ್ಲೆ. ಆ ರಡ್ಡು ಶಬ್ದಲಾದುಂಡು ಸಮಾನ ಅಂಚನೆ ಸಮ್ಮಾನ. ಸಮಾನೊಡು ಉಪ್ಪೊಡು ಅಂಚನೆ ಸಮ್ಮಾನೊನು ಕೊರೊಡು. ಏರೇ ಎಂಚೆ ಉಪ್ಪಡು ಎಂಕುಲು ಸಮ್ಮಾನ ಕೊರೊಡು. ಸಮ್ಮಾನ ಕೊರೊಡು. ಸಮಾನೊಡು ಸ್ಥಿತ ಆವೊಡು. ರಡ್ಡೆತ್ತಲ ಬ್ಯಾಲೆನ್ಸ್ ಬೋಡಾಪುಂಡು. ಕೆಲವೊಂದ್ಸರಿ ಸಮಾನೊಡು ಜಾಸ್ತಿ ಉಪ್ಪರು ಕೆಲವೊಂದ್ಸರಿ ಸಮ್ಮಾನ ಕೊರ್ಪುನೆಟ್ ಕಡಿಮೆಯಾದ್ ಬುಡ್ಪುಂಡು. ಬೇತೆಕುಲು ಸಮ್ಮಾನ ಕೊರಿಯೆರ್ಡ ಯಾನ್ ಸಮ್ಮಾನ ಕೊರ್ಪೆ ಇಂಚತ್ ಯಾನ್ ದಾತ ಆವೊಡು. ಶಿವಶಕ್ತಿ ಪಾಂಡವ ಸೇನೆ ದಾತನ ಜೋಕುಲು ದಾತ ಆದುಲ್ಲೆರ್ ಅಕುಲು ಕೊರಿಯೆರ್ಡ ಯಾನ್ ಕೊರ್ಪೆ. ಇಂದು ವ್ಯಾಪಾರ ಆಂಡ್ ದಾತ ಆದಿಜ್ಜಿ. ಐದಾವರ ನಿಕುಲು ಬಿಸ್ನೆಸ್ ಮ್ಯಾನ್ ವ್ಯಾಪಾರಗಾರ ಆದುಲ್ಲರು. ಅತ್ ದಾತ ಆದುಲ್ಲರ ದಾತ ಪಂದಲ ಸಹ ಪಡೆಪುನಕುಲು ಆದುಪ್ಪುಜೆರ್. ತಮ್ಮ ವೃತ್ತಿ ಅಂಚನೆ ದೃಷ್ಟಿಡ್ ಉಂಡು ಲಕ್ಷಣ ದೀವೊನ್ಲೆ ಯಾನ್ ಸದಾ ಪ್ರತಿಯೊರ್ನ ಪ್ರತಿ ಅರ್ಥಾತ್ ಸರ್ವೇರ್ನ ಪ್ರತಿ ಭಲೆ ಅಜ್ಞಾನಿ ಆದುಪ್ಪಡ ಅತ್ತಂಡ ಜ್ಞಾನಿ ಆದುಪ್ಪಡ ಅಜ್ಞಾನಿನ ಪ್ರತಿ ಅಂತೂ ಶುಭ ಭಾವನೆಯನ್ನು ದೀಪರು. ಆಂಡ ಜ್ಞಾನಿತು ಆತ್ಮದ ಪ್ರತಿ ಪರಸ್ಪರ ಪ್ರತಿ ಸಮಯ ಶುಭ ಭಾವನೆ ಶುಭ ಕಾಮನೆ ಉಪ್ಪಡು. ಇಂಚಿನ ವೃತ್ತಿ ಆದುಪ್ಪಡು ಇಂಚಿನ ದೃಷ್ಟಿ ಆದುಪ್ಪಡು. ಇಂಚ ದೃಷ್ಟಿಡ್ ಸ್ಥೂಲ ಬಿಂದು ಉಂಡು ಯಪಾಂಡಲ ಬಿಂದಿ ಮಾಯ ಆದುಪ್ಪುಂಡೆ. ಒಂಜಿ ವೇಳೆ ಕಣ್ಣರ್ದು ಬಿಂದು ಮಾಯ ಅಂಡ ಇಂಚಿನ ಆಪುಂಡು ತೀಯರೆ ಸಾಧ್ಯನೆ. ಐದವರ ಎಂಚ ಕಣ್ಣುಡು ಬಿಂದಿ ಉಂಡು ಅವು ಈ ರೀತಿ ಆತ್ಮ ಅಂಚನೆ ಬಾಬಾ ಬಿಂದುನ ಕಣ್ಣುಡು ಸಮಾವೇಶ ಆದುಪ್ಪಡು. ಎಂಚ ತೂಪುನ ಬಿಂದಿ ಏಪಲ ಸಹ ಮಾಯ ಆದುಪ್ಪುಜಿ ಅವು ಈ ರೀತಿ ಆತ್ಮ ಅಂಚನೆ ಬಾಬನ ಸ್ಮೃತಿತ ಬಿಂದಿ ಸ್ಮೃತಿರ್ದು ದೃಷ್ಟಿರ್ದು ಮಾಯ ಆವೊಂದುಪ್ಪಡು. ಮಾಯ ಆವಂದೆ ಉಪ್ಪಡು. ಫಾಲೋ ಫಾದರ್ ಮಲ್ಪಡತ್ತೆ. ಐದವರ ಎಂಚ ಬಾಬನ ದೃಷ್ಟಿ ಅಂಚನೆ ವೃತ್ತಿಡ್ ಪ್ರತಿಯೊಂಜಿ ಬಾಲೆಗಾದು ಸಮಾನ ಉಂಡು. ಸಮ್ಮಾನ ಇಂದು ಸಮ್ಮಾನ ಉಂಡು ಅವೇ ರೀತಿ ತಮ್ಮ ದೃಷ್ಟಿ ವೃತ್ತಿಡ್ ಸ್ವಮಾನ ಸಮ್ಮಾನ ಉಪ್ಪಡು. ಸಮ್ಮಾನ ಕೊರುಪುನೆರ್ದವರ ಮನಸ್ಸುದು ಎಂಚಿನ ಬರ್ಪುಂಡು ಮೊಕುಲು ಬದಲಾವಡು ಇನ್ನೇನು ಮಲ್ಪಂದೆ ಉಪ್ಪಡು ಮೊಕುಲು ಇಂಚ ಆವಡು ಇಂದು ಶಿಕ್ಷಣದ್ದು ಆಪುಜಿ. ಆಂಡ ಸಮ್ಮಾನ ಕೊರುಪುನೆರ್ದು ಮನಸ್ಸುಡು ವಾ ಸಂಕಲ್ಪ ಉಪ್ಪುಂಡು ಇಂಚ ಆವಡು ಮೊಕುಲು ಬದಲಾವಡು ಮೊಕುಲು ಇಂಚ ಮಲ್ಪಡು ಅಕುಲು ಅಂಚ ಮಲ್ಪಡು ಸುರು ಮಲ್ಪೆರು. ವೃತ್ತಿರ್ದು ಬದಲಾಪುರು ಪಾತೆರರ್ದು ಬದಲಾಪುಜೆರು. ಐರ್ದವರ ಎಂಚಿನ ಮಲ್ಪರು ಸಮಾನ ಅಂಚನೆ ಸಮ್ಮಾನ ರಡ್ಡು ನೆನಪು ಉಂಡತ್ತೆ. ಅತ್ತಂಡ ಕೇವಲ ಸಮಾನ ನೆನಪುಂಡೆ. ಸಮ್ಮಾನ ಕೊರುಪುನವು ಪಂಡ ಸಮ್ಮಾನ ಪಡೆಪುನವು. ಏರೆಗ್ ಮಾನ್ಯತೆಯನ್ನು ಕೊರುಪುನವು ಪಂಡ ಸ್ವಯಂ ಮಾನನೀಯ ಆದುಪ್ಪುನವು. ಆತ್ಮಿಕ ಪ್ರೀತಿದ ಚಿಹ್ನೆಯಾದುಂಡು. ಬೇತಕ್ನ ಕೊರತೆನೆ ತಮ್ಮ ಶುಭ ಭಾವನೆ ಶುಭ ಕಾಮನೆದ ಪರಿವರ್ತನೆ ಮಲ್ಪುನವು. ಬಾಪ್ದಾದ ದುಂಬು ಸಂದೇಶನ್ ಸಹ ಕಡಪುಡ್ದೆರ್. ವರ್ತಮಾನ ಸಮಯ ತಮ್ಮ ಸ್ವರೂಪದ ತಯಾರು ಮಲ್ತೊನ್ಲೆ. ದಯಾ ಹೃದಯಾದ್ ಲಾಸ್ಟ್ ಜನ್ಮಡ್ಲ ಸಹ ತಮ್ಮ ಜಡಚಿತ್ರ ದಯಾ ಹೃದಯ ಆದ್ ಭಕ್ತರ್ನ ಮಿತ್ತ ದಯ ಮಲ್ಪುಂಡು. ಏಪ ಚಿತ್ರ ಈತ ದಯ ಹೃದಯ ಆದುಂಡು ಐದವರ ಚೈತನ್ಯಡು ಎಂಚೊಪ್ಪು ಚೈತನ್ಯಂತು ದಯದ ಗಣಿ ಆದುಂಡು ದಯತ ಗಣಿ ಆದ ಬುಡ್ಲಿ ಇಂಚನೆ ಬರಡು ದಯ ಉಂಡು ಇಂದು ಪ್ರೀತಿದ ಚಿಹ್ನೆಯಾದುಂಡು ಮಲ್ಪಡತ್ತೆ ಅತ್ತು ಕೇವಲ ಕೇನೋಡೆ ಮಲ್ಪೊಡೆ ಆವಡೆ ಐದವರ ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪೆರು ಜತ ಉತ್ತರನು ಕೊರೊಂದುಲ್ಲೇರು ಪ್ರಶ್ನೆ ಮಲ್ಪರತ್ತೆ ಐದವರ ಬಾಪ್ತಾದ ಉತ್ತರ ಮಲ್ತೊಂದುಲ್ಲೆ ಉತ್ತರ ಕೊರೊಂದುಲ್ಲೇರು. ವರ್ತಮಾನ ಸಮಯದ ಸೇವೆಡು ಬುದ್ಧಿ ಎಡ್ಡೆ ನಡತೊಂದುಂಡು ಭಾರತಡಾವಡು ವಿದೇಶಡಾವಡು ಆಂಡ ಬಾಪ್ತಾದ ಇಷ್ಟ ಮಲ್ಪೆರು ಇಂಚಿನ ಒವ್ವೆ ಒಂಜಿ ಆತ್ಮನು ನಿಮಿತ್ತಾದ ಮಲ್ಪುಲೆ ಏರು ವಿಶೇಷ ಕಾರ್ಯ ಮಲ್ತು ತೋಜ್ಪೋಡು. ಈ ರೀತಿ ಏರಂಡಲ ಸಹ ಯೋಗಿ ಆವಡು ಏರು ಹಿಡಿಮುಟ್ಟಗ್ಲ ಮಲ್ಪೆರೆ ಇಷ್ಟ ಮಲ್ಪೆರು ಏ ಅಕುಲು ಮಲ್ತು ತೋಜ್ಪೋಡು. ಕಾರ್ಯಕ್ರಮಲಂತೂ ಮಸ್ತ್ ಮಲ್ತದರು ಒಲ್ಪ ಕಾರ್ಯಕ್ರಮನು ಮಲ್ತದರು. ಆ ಮಾತ ಕಾರ್ಯಕ್ರಮದ ಮಾತ ಕಡೆತಕುಲ ಬಾಪ್ತಾದರ ಶುಭಾಶಯ ಕೊರೊಂದುಲ್ಲೆರು. ಈತೆ ಒವ್ವಾಂಡಲ ಬೇತೆ ಪೊಸತನನು ತೋಜ್ಪಲೆ ಏರು ತಮ್ಮ ಕಡೆರ್ದು ತಮ್ಮ ಸಮಾನ ಸಮಾನ ಬಾಪ್ತಾದನ ಪ್ರತ್ಯಕ್ಷತನ ಮಲ್ಪಡು ಪರಮಾತ್ಮನ ವಿದ್ಯೆಯಾದುಂಡು ಇಂದು ಬಾಯ್ದು ಪಿದೈ ಬರಡು. ಬಾಬಾ ಪನ್ಪುನ ಶಬ್ದ ಹೃದಯರ್ದು ಪಿದೈ ಬರಡು ಸಹಯೋಗಿ ಆಪರು ಅಂಡ ಈತೆ ಒಂಜಿ ಪಾತೆರ ಒವು ಒರಿದು ಬುಡ್ತುಂಡು. ಬೇರೆ ಒರಿಯಾದುಲ್ಲೇರು ಬೇರೆ ಒರಿಯಾದುಲ್ಲೇರು ಬೇರೆ ಒರಿಯಾದುಲ್ಲೇರು. ಈ ಶಬ್ದ ಮೊಳಗಡು ಬ್ರಹ್ಮಕುಮಾರಿಯರು ಎಡ್ಡೆ ಕೆಲಸನು ಮಲ್ತೊಂದುಲ್ಲೇರು ಮಲ್ಪೆರೆ ಸಾಧ್ಯ ಇಡೆ ಮುಟ್ಟಗಂತೂ ಬೈದೆರು ಅಂಡ ಮುಕುಲೆ ಊರಿಯಾದುಲ್ಲೇರು. ಅಂಚನೆ ಪರಮಾತ್ಮನ ಜ್ಞಾನ ಆದುಂಡು ಬಾಬನ್ ಪ್ರತ್ಯಕ್ಷ ಮಲ್ಪನಕುಲು ಒವ್ವೆ ಪೋಡಿಗೆಜ್ಜೆಂದ ಮಲ್ಪಡು ಪನಾಡು. ನಿಕುಲು ಪನ್ಪರು ಪರಮಾತ್ಮ ಕಾರ್ಯ ಮಲ್ಪಾಂದುಲ್ಲೇರು ಪರಮಾತ್ಮನ ಕಾರ್ಯವಾದುಂಡು ಅಂಡ ಆರು ಪನಾಡು. ವಾ ಪರಮಾತ್ಮ ಬಾಬನ್ ಮಾತ್ರ ಲೆತ್ತೊಂದುಲ್ಲೇರು ಆ ಜ್ಞಾನ ಉಂಡು ಇತ್ತೆ ಈ ಅನುಭವನು ಮಲ್ಪಲೆ. ಎಂಚ ನಿಕುಲ್ನ ಹೃದಯಡು ಪ್ರತಿ ಸಮಯ ಎಂಚಿನ ಒಪ್ಪುನು ಬಾಬಾ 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 ಇಂಚಿನ ಒವಾಂಡಲ ಒಂಜಿ ಗ್ರೂಪ್ ಪಿದೈ ಬರಡು ಎಡ್ಡೆವು ಮಲ್ಪೆರೆ ಸಾಧ್ಯ. ಇಡೆ ಮುಟ್ಟಗಂತೂ ಎಡ್ಡೆ ಆದುಂಡು ಪರಿವರ್ತನೆ ಆದುಂಡು ಅಂಡ ಅಂತಿಮ ಪರಿವರ್ತನೆ ಆದುಂಡು ಒರಿಯಾದುಲ್ಲೇರು ಒರಿಯಾದುಲ್ಲೇರು ಒರಿಯಾದುಲ್ಲೇರು. ಇದು ಅಪಗ ಆಪುಂಡು ಏಪ ಬ್ರಾಹ್ಮಣ ಪರಿವಾರ ಏಕರಸ ಸ್ಥಿತಿ ತಕುಲು ಆದು ಬಿಡ್ಪೇರು. ಇತ್ತೆ ಸ್ಥಿತಿ ಬದಲಾವಣೆ ಆವೊಂದುಪ್ಪುಂಡು ಏಕರಸ ಸ್ಥಿತಿ ಒರಿಯನ್ನು ಪ್ರತ್ಯಕ್ಷ ಮಲ್ಪೌಂಡು. ಸರಿಯತ್ತೆ ಐದವರ ಡಬಲ್ ಪಾರಿನರ್ಸ್ ಉದಾಹರಣೆಯಾದ ಸಮ್ಮಾನ ಕೊರ್ಪುನೆಟ್ಟು ಸ್ವಮಾನೋಡು ಉಪ್ಪುನೆಟ್ಟು ಉದಾಹರಣೆಯಾದ ನಂಬರ್ ದೇತೊನ್ಲೆ. 4 ಕಡೆ ಎಂಚ ಮೋಹಜೀತ ಪರಿವಾರದ ಉದಾಹರಣೆಯನ್ನು ಕೊರ್ಪೇರು. ಒಲ್ಪ ಪ್ಯೂನ್ ಸಹ ನೌಕರ ಸಹ ಮಾತೆರ್ಲ ಮೋಹಜೀತ ಆದುಲ್ಲೇರು. ಅವೇ ರೀತಿ ಅಮೇರಿಕದಂಚ ಪೋಲೆ ಅಮೇರಿಕದಗೂ ಪೋಲೆ ಆಸ್ಟ್ರೇಲಿಯಾಗೂ ಪೋಲೆ ಪ್ರತಿಯೊಂಜಿ ದೇಶಡ್ಲ ಏಕರಸ ಏಕಮತ ಸಮಾನೋಡು ಉಪ್ಪುನಂಚಿನಕುಲು ಸಮ್ಮಾನ ಕೊರ್ಪುನಂಚಿನಕುಲು ಇಂದೆಟ್ಟು ಅಂಕನು ಪಡೆಯೊನ್ಲೆ ಪಡೆಯರೆ ಸಾಧ್ಯನೆ. 4 ಕಡೆತ ಬಾಪ್ತದ ನಯನನು ಸಮಾವೇಶಾದ ಉಪ್ಪುನ ಕಣ್ಣುದ ಕಣ್ಮಣಿ ಜೋಕ್ಲಿಗೆ ಸದಾ ಏಕರಸ ಸ್ಥಿತಿ ಸ್ಥಿತಾಪನ ಜೋಕ್ಲಿಗೆ ಸದಾ ಭಾಗ್ಯದ ನಕ್ಷತ್ರ ಮೆನ್ಕೊನಂಚಿನ ಭಾಗ್ಯವಂತ ಜೋಕ್ಲಿಗೆ ಸದಾ ಸಮಾನ ಅಂಚನೆ ಸಮ್ಮಾನ ಜೊತೆಟು ದೀವಣ್ಣ ಜೋಕ್ಲಿಗೆ ಸದಾ ಪುರುಷಾರ್ಥದ ತೀವ್ರ ಗತಿ ಮಲ್ಪುನಂಚಿನ ಜೋಕ್ಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಆಶೀರ್ವಾದ ಅಂಚನೆ ನಮಸ್ತೆ. ವರದಾನ ಸತ್ಯ ಜೊತೆಗಾರನ ಜೊತೆ ತೆತೊಣ್ಣಂಚಿನ ಸರ್ವೇರ್ದಲ ನ್ಯಾರ ಪ್ಯಾರ ನಿರ್ಮೋಹಿ ಭವ. ಪ್ರತಿದಿನ ಅಮೃತ ವೇಳೆ ಸರ್ವ ಸಂಬಂಧದ ಸುಖ ಬಾಪ್ತಾದರದ್ದು ಪಡೆದು ಬೇತಕ್ಲೆಗೆ ದಾನ ಮಲ್ಪಲೆ ಸರ್ವ ಸುಖತ ಅಧಿಕಾರಿಯಾದ ಬೇತಕ್ಲೆಗ್ಲ ಮಲ್ಪಲೆ. ಒವ್ವೆ ಕಾರ್ಯಡು ಸಾಕಾರ ಜೊತೆಗಾರನ ನೆನಪು ಬರಬಲ್ಲಿ ಸುರುಕು ಬಾಬನ ನೆನಪು ಬರಡು. ದೇಪಂಡ ಸತ್ಯ ಮಿತ್ರ ಬಾಬಾದುಲ್ಲಿರು ಸತ್ಯ ಜೊತೆಗಾರನ ಜೊತೆ ದೆತೊಣ್ಣಗ ಸಹಜವಾದ ಸರ್ವೇರ್ದಲ ನ್ಯಾರ ಬೊಕ್ಕ ಪ್ಯಾರ ಆದುಪ್ಪರು. ಏರು ಸರ್ವ ಸಂಬಂಧರದು ಪ್ರತಿ ಕಾರ್ಯಡು ಓರಿ ಬಾಬನ ನೆನಪು ಮಲ್ಪೆರು. ಆಕಲು ಸಹಜವಾದ ನಿರ್ಮೋಹಿಯಾಪೆರು. ಆಕಲೆಗೆ ಓವಿಯ ಕಡೆ ಸೆಲೆತ ಅತ್ತಂಡ ಬಾಗುವಿಕೆ ಒಪ್ಪುಜಿ ಐನಿರ್ದವರ ಮಾಯದು ಸೋಳೆಯರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಮಾಯನು ತುಯ್ಯರೆ ಅತ್ತಂಡ ತೆರಿಯರೆಗಾದ ತ್ರಿಕಾಲದರ್ಶಿ ಬೊಕ್ಕ ತ್ರಿನೇತ್ರಿಯಾದ ಆಲೆ ಅಪಗ ವಿಜಯಾಪರು. ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ಪಂಡ ಸಂಸ್ಕೃತಿನ ತಮ್ಮ ಸ್ವಂತ ಅದು ಮಲ್ತೊನ್ಲೆ. ಸತ್ಯತೆದ ಚಿಹ್ನೆಯಾದುಂಡು ಸಭ್ಯತೆ. ಒಂಜಿ ವೇಳೆ ನಿಕುಲು ಸತ್ಯವಾದುಲ್ಲರು ನಿಕ್ಲೆಡ ಸತ್ಯತೆದ ಶಕ್ತಿ ಉಂಡು ಪಂದು ಮಿತ್ತು ಪಂದ್ಯೊಕ್ ಅಂದು ಅತ್ ಸಹ ಸಭ್ಯತೆನು ಬಿಡೋಚಿ. ಸತ್ಯತೆನ್ ಸಿದ್ಧ ಮಲ್ಪುಲೆ ಆಂಡ ಸಭ್ಯತೆ ಪೂರ್ವಕವಾದ್ ಒಂಜಿ ವೇಳೆ ಸಭ್ಯತೆನ್ ಬುರ್ದು ಅಸಭ್ಯತೆಡ್ ಬತ್ತುದು ಸತ್ಯತೆನ್ ಸಿದ್ಧ ಮಲ್ಪೆರೆ ಇಷ್ಟ ಮಲ್ಪುವರ್ ಪಂದ್ ಇತ್ತುಂಡ ಅವ್ ಸತ್ಯ ಸಿದ್ಧ ಆದುಪ್ಪುಜಿ ಅಸಭ್ಯತೆದ ಚಿಹ್ನೆಯಾದುಂಡು ಹಠ ಅಂಚೆನೆ ಸಭ್ಯತೆದ ಚಿಹ್ನೆಯಾದುಂಡು ನಿರ್ಮಾಣ. ಸತ್ಯತೆನ್ ಸಿದ್ಧ ಮಲ್ಪುನಕುಲು ಸದಾ ಸ್ವಯಂ ನಿರ್ಮಾಣ ಆದ್ ಸಭ್ಯತೆದ ಪೂರ್ವಕ ವ್ಯವಹಾರ ಮಲ್ಪುವೆರ್. ಅಚ್ಚ ಓಂ ಶಾಂತಿ.